ಹಾಯ್ ಮಾತೆಗೆ ನಮಸ್ಕಾರ. ಕರುಣು ಕಿಚನ್ ಆ್ಯಂಡ್ ವ್ಲಾಗ್ ಯೂಟ್ಯೂಬ್ ಚಾನಲ್ಗೆ ಮಾತೆಗ್ಲ ಸ್ವಾಗತ. ಬಯ್ಯರ್ದು ವ್ಲಾಗನ್ನು ಸ್ಟಾರ್ಟ್ ಮಾಡ್ತಂದುಲ್ಲೆ. ಬಯ್ಯಗೆ ಹಸ್ಬೆಂಡ್ ಸತೀಶನ ಅಲ್ತ ಮಿಷಿನ್ ಕಲ್ತ ಜಾಲ್ ದಿಕ್ಕೊಂದುಲ್ಲೇರು. ಜಾಲಡಿ ಏತು ಧೂಳಿತ್ತನ್ ಬಣ್ಣ ನಿಕ್ಲೆಗ್ ಆಯ್ತಾ ವಿಡಿಯೋ ಯಾನ ನೆಕ್ಸ್ಟ್ ಡೇ ಪಾಡುವೆ ದಯಪಂಡ ಆತ್ ಧೂಳಿತ್ತನ ಏತ್ ನೀರು ಬತ್ತಲ್ಲ ಧೂಳು ಪೋಂದಿಜಾಂಡ್ ಆತ್ ಮಸ್ತ್ ಧೂಳಿತ್ತಂಡ ಜಾಲ್ಡ್ ಧೂಳಿತ್ತಂಡ ಉಲ ಕೆಸರಿ ಆಪಿನಿ ಅದಕ್ಕೋಸ್ಕರ ತುಲೆ ನಿಕ್ಲೆ ಡಿಫ್ರೆಂಟ್ ಗೊತ್ತಾವು ಮುಲ್ಪ ಧೂಳುಂಡು ನೆಟೆ ಫುಲ್ಲು ಕ್ಲೀನ್ ಮಲ್ತೊಂದುಲ್ಲೆ ಹಸ್ಬೆಂಡ್. ನೆಕ್ಸ್ಟ್ ಡೇ ಮಾರ್ನಿಂಗ್ ಕಾಂಡೆ ಹಸ್ಬೆಂಡ್ ಲಕ್ಕದು ಬಲೆಕಜ ಪೂರ ದೆತ್ತೊಂದುಲ್ಲೇರು. ಜಾತ್ರೆಗೆ ನನ್ನ ರಡ್ಡೆ ದಿನಪ್ಪುನು ಅಂಚದು ಹಸ್ಬೆಂಡ್ ಪೂರ ಬಲೆಕಜ ದೆತ್ತಿದಿತ್ತೇರು. ಎದುರ್ದೆ ದೀಜ್ಜೇರು ಹಾಲ್ದ ದಯಪಂಡ ಎಂಗುಲ್ ಜೆತ್ತಿತ್ತ ಐದು ಬೊಕ್ಕ ದೆಪ್ಪುಲೆ ಬಂದು ದೀದಿತ್ತೇರು. ಅಂಚದು ಫುಲ್ಲು ಬಲೆಕಜ ಪೂರ ಹಾಲ್ದಾಗ ಎತ್ತೊಂದುಲ್ಲೇನು ಪೂರ ಅಲ್ಪ ಅಲ್ಪ ಬೂರ್ದು ಎಂಚ ಇತ್ತಡಿ ಇಲ್ಲು ಎಂಚ ಆಂಡು ಬಂದು ಯಾನಿಕ್ಲೆಗ್ ಮುಲ್ಪ ತೋಚ್ಪಾವೆ. ತುಲೆ ಜಾಲ್ ಪೂರ ಧೂಳು ಪತ್ತದು ಪಾಮಜಿ ಪೂರ ಪತ್ತಿತ್ತಂಡ ಹಿತ್ತೆ ವೈಟ್ ಆತಂಡೆ ಬಲ್ಲೆ ನಾನು ಉಲೇ ಪೋಯಿ Shmi, come. ಇಂತೆಲ್ಲ ತಂದರು ತಾರಾಯಿ ಹಿಂಗೆ ತಾರಾಯಿ ಇಜ್ಜಿ ಕೊತ್ತಂಬರಿ ಸೊಪ್ಪು ಬೊಕ್ಕ ಮೀನು ಬಂಗುಡೆ ಗೋಲಿ ಬಜ್ಜಿ ಕಲಿತೇರು ಜೋರು ಬಡಾಪು ಬಂಡೆ ಇಂಥದ್ದು ಹಾಲು ಕಟ್ಟೆಗ ನಮ್ಮಲ್ಲಿ ಬರ್ತೀನಿ ನಾನು ಚಟ್ನಿ కొంచెం టేస్ట్ మాకు వన్ ప్యాన్ మస్తు స్మూత్ ఉండు ಚಟ್ನಿ ಮಾತ್ರ ಪೋತು ಚಟ್ನಿ ಉಂಟೆ ಪನಮು ಮೈದು ಅಲ್ಲ ಟೇಸ್ಟ್ ಇಂಚೇನೇನೋ ಗೊತ್ತು ಜಂಗ್ ಮಾತ್ರ ಒಂದು ಚೂರು ಪೋಂಡು ಗೋಲಿ ಬಜಿ ಮಾತ್ರ ಕ್ರಿಸ್ಪಿ ಮಲ್ಲ ಬಂಗುಡೆ ಮೀನು ಕಾಯ್ದೀರ ಎರಡು ಒಂದು ಎಲ್ಲಿ ಆಯಿತು ಅದರ ತಿಂತನು 2 4 6 7 ಒಂದು ಎಲ್ಲಿಯ ಆಜಿ ಮೀನು ಮಲ್ಲ ಒಂಜಿ ಮೀನು ಎಲ್ಲಿಯ ಕಣದೇನು ನಾನೇನು ಮಲ್ಪೊಡು ಮೀನು ಫಸ್ಟ್ ಮೀನು ಮಲ್ಪೊಡ್ದು ಸಾಮಾನು ಜತ್ಪೊಂಡ ಮೀನು ಮಲ್ಪುನಾಗ ಅವು ಸಣ್ಣ ಹಾಕೊಂಡು ಅದಕ್ಕೋಸ್ಕರ ಫಸ್ಟ್ ಸಾಮಾನು ಜಪ್ತದು ಬೊಕ್ಕ ನಮ್ಮ
ಮೀನು ಮಲ್ಪುಗ ಸಾಮಾನು ಜತದ ಪೂರ ಮೀನು ಮಲ್ಪರೆ ಪೋಯೆ ಮೀನು ಕ್ಲೀನಿಂಗ್ ಆಲ್ರೆಡಿ ವಿಡಿಯೋ ಪಾಡ್ದೇನು ಬಂಗುಡೆ ಮೀನು ಪೂರ ದೆಕ್ಕದು ರೆಡಿ ಮಲ್ತೀಯ ಮೀನ್ದ ಗಸಿಲ ರೆಡಿ ಆಂಡ್ ಮುಲ್ಪ ಕಜುಪ್ ಮಸ್ತ್ ಪುಲ್ಪನೆ ಆದಿತ್ತನು ಬಟ್ ಮೀನು ಮಾತ್ರ ಫ್ರೆಶ್ ಇಜ್ಜಾಂಡ್ ಕಜ್ಜಿ ಪೂರ ಅಂಡ್ ಮೀನು ಫ್ರೆಶ್ ಆಯ ಬೇಗರು ಪಂಡ ಭಯಂಕರ ಮಸ್ತ್ ಬೇಗರು ಅಂದಿತ್ತನ ಐಕೆ ಮೀಯೆ ಹಸ್ಬೆಂಡ್ ಬತ್ತೇರು ಅಳಸ್ ಮಲ್ತದು ಒಂಚೂರು ರೀಲ್ಸ್ ಮಲ್ಪರೆಂಡು ರೀಲ್ಸ್ ಮಲ್ತದು ಇನಿ ಮಾಮಿಲ್ಲಡೆ ಓಪಿನಿ ಮಧ್ಯಾಹ್ನ ಪಂಡ 4 ಗಂಟೆ ಅನಾಗ ಪಂಡ 5 ಗಂಟೆಗೆ ಮೆರವಣಿಗೆ ಇನಿ ನಂದಳಿಕೆ ಜಾತ್ರೆದ ಮೆರವಣಿಗೆ ಅಂಚದ 5 ಇಲ್ಲ ಪೋಪ ಮಾಮಿಲ್ಲಾಗೆ ಮೆರವಣಿಗೆದ ಏತಾಪುನ ಆದ್ನಿಕ್ಲೆಗೆ ಶೇರ್ ಮಲ್ಪೆ ನಾನು ಒಣಸ್ ಮಲ್ಪುಗ ಯಾನಿಕ್ಲೆಗೆ ಬೊಕ್ಕ ತಿಕ್ಕುವೆ ಒಣಸು ಮಲ್ತದು ಚೂರು ಜಿತ್ತದು ರೆಸ್ಟ್ ಮಲ್ತದು 5 ಕಲಾಕದ ರೀಲ್ಸ್ ಮಲ್ತದು ಮೀದು ಫ್ರೆಶ್ ಆದ ಪೂರ ಇಂಕುಲು ಮಾಮಿನಡೆ ಪೋಯ ಅಲ್ಪ ಉಂತೆ ಬರ್ತು ಪಾತಿರ್ದು ಬೊಕ್ಕ 5 ಗಂಟೆ ದೊಕ್ಕ ಮೆರವಣಿಗೆ ಪಂಡ ಹೊರ ಕಾಣಿಕೆ ಪೋರೆ ನಂದಳಿಕೆ ದೇವಸ್ಥಾನಗ ಅಂಚದು ಟ್ಯಾಬ್ಲೋಸ್ ಪೂರ ಎತ್ತಂಡು ಯಾನಿಕ್ಲೆಗೆ ಶೇರ್ ಮಲ್ಪ ಈ ವ್ಲಾಗನ್ನು ಮಿಸ್ ಮಲ್ಪಂದೆ ತೂಲೆ ಹೆಂಗುಲು ಇಲ್ಲಾರ್ದು ಮಾವಿನ ಇಲ್ಲಾಗೆ ಕಡೆ ಬತ್ತ ಅಂಚ ಮಸ್ತ್ ಪೊರ್ತು ಕುಲ್ದು ಮುಲ್ಪ ಆತೆ ಇರ್ದು ಬೊಕ್ಕ ಇತ್ತೆ ಅಲ್ಪ ಮೆರವಣಿಗೆ ಬರೋದುಂಡು ಅಂಚದು ತೂವರೆ ಪೋಂದುಲ್ಲ ಏನ ಪೂರ ಉಂಡು ಯಾನಿಕ್ಲೆಗ್ ತುಷ್ಪವೆ ಹಿಂಗೆ ಪೂರ ಹೆಂಗ್ಲ ನಂದಳಿಕೆ ಜಾತ್ರೆದ ಮೆರವಣಿಗೆ ಎಂಚ ಉಂಡು ಯಾನಿಕ್ಲೆಗ್ ತೋಜಾವೆ ಪೊಯ್ ಉಷಾಮಿ ಏನ ಪತ್ತೊಂದಾರು ಉಷಾಮಿ ಮೆರವಣಿಗೆ ಹೊರ ಕಾಣಿಕೆಗೆ ಬೆಲ್ಲಲ್ಲ ತಾರೆಲ್ಲ ಪತ್ತೊಂದೇರು ಮಾಮಿ ಕುಮ್ಮುಡ ತೌತೆ ಪೂರ ಪತ್ತೊಂದೇರು ಪೊಯ್
ಹಾಯ್ ಮಾತೇನಿಲ್ಲ ಐತೆ ಬತ್ತೀನಿ ಮೆರವಣಿಗೆ ಪೂರ ಆದ್ ಮೆರವಣಿಗೆ ಹಿಂಗಲ್ಪ ಒಂಜಿ ಏಳು ಗಂಟೆ ಪಾಸ್ ಆಗ್ತದೆ ಅಲ್ಪಾರ್ದು ಎಂಗ್ಳು ಮಾವಿನ ನಡೆ ಪೋಯ ಮಾವಿನ ಅಲ್ಪ ಚೂರು ಕುಲುದು ಒಂಚೂರು ಪಾತೆರ್ದು ಅತ್ತಿಗೆ ನಡೆ ಬತ್ತ ಅತ್ತಿಗೆ ನಾವು ಬಂದಾಗ ಒಣಸ್ಮಲ್ ಬರಬಂಡೇರು ಬೊಚ್ಚಿ ಬೊಚ್ಚಿ ಬಂಡೆಲ್ಲ ಕೇಂಡಿಜೇರು ಅಂಚದು ಒಣಸ್ಮಲ್ದು ಬತ್ತ ಅವ್ಳು ಮೀನು ಫ್ರೈಲ ಟೊಮೆಟೊ ಸಾರ್ಲಿ ಇತ್ತಂಡೆ ಅಂಚದು ಒಣಸ್ಮಲ್ದು ಬತ್ತ ಬತ್ತದ ಕೆಲವರಿಗೆ ಹಾಯ್ ಪಂಡ್ರೆ ಅಂಚದು ಈ ಬ್ಲಾಗ್ ನಾನು ಎಂಡ್ ಮಲ್ಪೋಡು ದುಂಬು ಮಾತೆಲ್ಲ ಹಾಯ್ ಪನ್ಕಂದು ಸುಜಾತ ಎಂ ಶೆಟ್ಟಿ ಅವ್ರನ್ನ ಮಾರ್ಚ್ 25ಗೆ ಅವ್ರನ್ನ ಮ್ಯಾರೇಜ್ ಆ್ಯನಿವರ್ಸರಿಗೆ ಅವ್ರನ್ನೆಲ್ಲ ಬೊಕ್ಕ ಮಹಾಬಲ್ ಶೆಟ್ಟಿ ಅವ್ರನ್ನ ಹಸ್ಬೆಂಡ್ನ ಸುಜಾತ ಶೆಟ್ಟಿಲ ಮಹಾಬಲ್ ಶೆಟ್ಟಿಲ ಮಕ್ಕಳಿಗೆ ಹ್ಯಾಪಿ ವೆಡ್ಡಿಂಗ್ ಆ್ಯನಿವರ್ಸರಿ ಲೈಫ್ ನಲ್ಲ ಯಾತ್ ನಿಕ್ಲಿಗೆ ಖುಷಿ ತಿಕ್ಕಡು 100 ವರ್ಷ ನಿಕಲು ಎಡ್ಡೆಡು ಪ್ರೀತಿಡು ಬಾಳ್ಲೆ ಬಂದು ಯಾನು ಹಾರೈಸಾವೆ ಥ್ಯಾಂಕ್ ಯು ಸೋ ಮಚ್ ಸುಜಾತ ಎಂ ಶೆಟ್ಟಿ ಈ ಲಿಂಕ್ ಮೆಸೇಜ್ ಮಲ್ತಿನೇಕ್ ಶ್ವೇತಾ ಅಂಚನ್ ಹಾಯ್ ಪಂಡ್ರೆ ಬಂತೇರು ಹಾಯ್ ಸಿಸ್ ಎಂಚೊಲ್ಲರು ಥ್ಯಾಂಕ್ ಯು ಸೋ ಮಚ್ ಈ ಲಿಂಕ್ ಮೆಸೇಜ್ ಮಲ್ತಿನೇಕ್ ಇಂಚನೆ ಪಲ ಸಪೋರ್ಟ್ ಮಲ್ತೊಂದಿಪ್ಲೆ ರಾಜೇಶ್ ಮೇರ್ ಮೆಸೇಜ್ ಮಲ್ದೇರು ಪ್ರಧಾನ್ಯ ಬಾಲೆಗೆ 5 ವರ್ಷದ ಬರ್ಡೇಗೆ ವಿಶ್ ಮಲ್ಪಲೆ ಬಂದು ನನ್ನ ಬರ್ಡೇ ಮಾರ್ಚ್ 21ಗೆ ಬಟ್ 21ಗೆ ಹಿಂಗೆ ವಿಶ್ ಮಲ್ಪರಾಜಿ ಸಾರಿ ಬ್ರದರ್ ಹ್ಯಾಪಿ ಬರ್ಡೇ ಪ್ರಧಾನ್ಯ ಬಾಬಾ ಇನ್ನ ಲೈಫ್ ಡಿಗ್ರಿ ನಿನ್ನ ಪೂರಾಡ್ ಇನ್ನ ಫ್ಯೂಚರ್ ನನ್ನ ಎಡ್ಡೆ ಪಡ್ಬಂದು ಯಾನ ಹಾರೈಸಾವೆ ಥ್ಯಾಂಕ್ ಯು ಸೋ ಮಚ್ ರಾಜೇಶ್ ರೇಗ್ಲ ರಾಜೀವಿ ಸುವರ್ಣ ಮೇರ್ ಹಾಯ್ ಪಂಡ್ರೆ ಬಂತೇರು ಹಾಯ್ ಸಿಸ್ ಎಂಚೊಲ್ಲರು ಥ್ಯಾಂಕ್ ಯು ಸೋ ಮಚ್ ಮೆಸೇಜ್ ಮಲ್ದಿನೇಕ್ ಏಪಲ್ ಇಂಚನೆ ಸಪೋರ್ಟ್ ಮಲ್ತೊಂದಿಪ್ಲೆ ಚೈತ್ರ ಕುಲಾಲ್ ಹಾಯ್ ಪಂಡ್ರೆ ಬಂತೇರು ಹಾಯ್ ಸಿಸ್ ಎಂಚೊಲ್ಲರು ಥ್ಯಾಂಕ್ ಯು ಸೋ ಮಚ್ ಇಂಚನೆ ಏಪಲ್ ಸಪೋರ್ಟ್ ಮಲ್ತೊಂದಿಪ್ಲೆ ಯೂಸರ್ ನೇಮ್ ಹಾಯ್ ಪಂಡ್ರೆ ಬಂತೇರು ಅಕ್ಲ ಪುದರಿಜ್ಜಿ ಅಂಚದು ಹಾಯ್ ಸಿಸ್ ಎಂಚೊಲ್ಲರು ನಿಕ್ಲ ಪುದರಿಜ್ಜಿ ಹೆಂಗ್ ಯೂಸರ್ ನೇಮ್ ಬೈದುಂಡು ಅಂಚದು ಹೆಂಗ್ ಏರಿಂದ ಅಂದಾಜಾಪುಜಿ ಅಂಚದು ಥ್ಯಾಂಕ್ಸ್ ಸೋ ಮಚ್ ಇರೇಗ್ಲ ಏರ್ ಹಾಯ್ ಪಂಡ್ರೆ ಬಂತಾರೆ ಇರೇಗ್ ನೇಪಲ ಸಪೋರ್ಟ್ ಬಂತೊಂದಿಪ್ಲೆ ಸೌಮ್ಯ ಪೂಜಾರಿ ಮೇರ್ಲ ಹಾಯ್ ಪಂಡ್ರೆ ಬಂತೇರು ಹಾಯ್ ಸಿಸ್ ಎಂಚೊಲ್ಲರು ಎನ್ನ ವ್ಲಾಗ್ಸ್ ನಲ್ಲಾತು ತೂದು ನಲ್ಲಾತು ಸಪೋರ್ಟ್ ಮಲ್ಪಲಿ ಬಂದು ಯಾನ ಕೇನೊಂದುಲ್ಲೆ ಥ್ಯಾಂಕ್ ಯು ಸೋ ಮಚ್ ಮೆಸೇಜ್ ಮಲ್ತಿನೇಕ್ ಯೂಸರ್ ನೇಮ್ ಒಂಜುಂಡು ಎನ್ನ ಬಾಲ್ಯದ 21ಗೆ ಬರ್ಡೇ ವಿಶ್ ಮಲ್ಪಲೆ ಬಂತೇರು ಬಾಲ್ಯದ ಪುದರ್ಲೆಜ್ಜಿ ಏರೊಂದು ಗೊತ್ತಾವೊಂದಿಜ್ಜಿ 22ಗೆ ಬಾಲ್ಯಗೆ ವಿಶ್ ಮಲ್ಪಲೆ ಬಂತೇರು ಹ್ಯಾಪಿ ಬರ್ಡೇ ಬಾಬಾ ಇರ್ಲ ಎನ್ನಿನ ಕನಸು ಪೂರನ ಸಾಡ್ ಇನ್ನ ಫ್ಯೂಚರ್ ಏಪಲ ಬ್ರೈಟ್ ಆದಿಪ್ಪಡು ಬಂದು ಯಾನ್ ಹಾರೈಸಾವೆ ಥ್ಯಾಂಕ್ ಯು ಸೋ ಮಚ್ ಏರ್ ವಿಶ್ ಮಲ್ಪಲೆ ಬಂತೇರ ಅರೆಗೆ ಥ್ಯಾಂಕ್ ಯು ಸೋ ಮಚ್ ಸಾಗರ್ ಪೂಜಾರಿ ಮೇರ್ನ ಮಾರ್ಚ್ 31ಗೆ ಬರ್ಡೇಗೆ ಹ್ಯಾಪಿ ಬರ್ಡೇ ಬ್ರೋ ಅಡ್ವಾನ್ಸ್ಡ್ ಲೈಫ್ ಏಪಲ ಖುಷಿ ಟಿಪ್ಲೆ ಈರ್ ಎನ್ನಿನ ಕನಸು ಪೂರ ನನ್ಸಾಡ್ ಈರ್ ದಾದಪುರ ತಿಕ್ಮಲ್ ಪೂರ ಈರೆಗ್ ಅವು ಹೊರವಾದಿಪ್ಪಡ್ ಬಂದು ಯಾನ ಹಾರೈಸವ ಥ್ಯಾಂಕ್ ಯು ಸೋ ಮಚ್ ರತ್ನ ಮೇರ್ ಮೆಸೇಜ್ ಬಂದಿರ ಹಾಯ್ ಪಂಡ್ರೆ ಹಾಯ್ ಸಿಸ್ ಎಂಜೋಲ್ಲರ್ ಥ್ಯಾಂಕ್ ಯು ಸೋ ಮಚ್ ಇಂಚೆನೆ ಏಪಲ್ಲ ಏನ ಬ್ಲಾಗ್ ತದು ಸಪೋರ್ಟ್ ಮಲ್ತೊಂಡುಪ್ಲೆ ವಿಶ್ ಪುರಾಡ್ ಏರೆಗ ವಿಶ್ ಮಲ್ಪರೆ ಬುಡ್ದು ಬೋದಿತ್ತಂಡ ಪ್ಲೀಸ್ ಸಾರಿ ಇಂಚೆನೆ ನಲ್ಲಾತ್ ಎನ್ನ ವೀಡಿಯೋಸ್ ತುದು ಕಮೆಂಟ್ ಮಲ್ಪಲೆ ಬೊಕ್ಕ ನಲ್ಲಾತ್ ಎನ್ನ ವೀಡಿಯೋಸ್ ತುದು ಲೈಕ್ ಮಲ್ಪಲೆ ಆಯ್ನತ್ತ ಶೇರ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಬನ್ನೊಂದು ಇನ್ನಿತ ಬ್ಲಾಗ್ ನಾನು ಇಡೀಗೆ ಏನು ಮಲ್ತೊಂದುಲ್ಲ ಇನ್ನಿತ ಬ್ಲಾಗ್ ಇಷ್ಟ ಅನ್ನೋದು ಲೈಕ್ ಕೊರ್ಲೆ ಶೇರ್ ಮಲ್ಪಲೆ ನಂದ ಇದಕ್ಕೆ ಜಾತ್ರೆದ ಬ್ಲಾಗ್ಸ್ ಮಿಸ್ ಮಲ್ಪಂದೆ ತೂಲೆ ನಾನು ಖಂಡಿತ ಶೇರ್ ಮಲ್ಪೆ ಬನ್ನೊಂದು ಇಂಥ ಬ್ಲಾಗ್ನ ಏನು ಮಲ್ತೊಂದುಲ್ಲ ಬಾಯ್.